ಮಾತೆರೆಗ್ಲ ನಮಸ್ಕಾರ. ಈ ಸಂಚಿಕೆಡು ಒಂಜಿ ಹೊಸ ಬಗೆತ ತಿಂಡಿ ಆರ್ಟ್ ಅಂಡ್ ನಾಲೆಜ್ ಗುರು ನಿಕ್ಲೆಗ್ ಪರಿಚಯ ಮಲ್ತು ಕೊರುಂದುಂಡು. ತುಳುನಾಡು ಇತ್ತಿನಾತ್ ತಿಂಡಿ ತಿನಸು ಬೇತೆ ಓಲುಲ ಉಪ್ಪಂದೇ ಪನುಲಿ ಉಂದುಲ ತುಳುನಾಡು ಚಿರಪರಿಚಿತ ವಾಯಿನಂಚಿನನೇ ತಿಂಡಿ ಅಂಡ ಒಂತೆ ಮಾಡರ್ನೈಸೇಷನ್ ಮಲ್ತದು ಇತ್ತೆದ ಜನರೇಷನ್ ಗು ಬೋಡಾಪಿ ಲೆಕ್ಕ ಜೋಕುಲು ಮಲ್ಲಕುಲು ಪ್ರತಿವರಿಲ ಇಷ್ಟೊಡು ತಿನ್ಪಿ ಲೆಕ್ಕ ಎಡ್ಡೆ ರುಚಿ ಅಂಚೆನೆ ಆರೋಗ್ಯದ ದೃಷ್ಟಿಡ್ಲ ಮಸ್ತ್ ಎಡ್ಡೆ ಅಂಚಾಂಡ ಒವ್ವ ತಿಂಡಿ ಅವೇ ಕಾಯಿ ತರಕಾರಿ ಬಾರೆದ ಇರತ್ತ ಗಟ್ಟಿ ಕಾಯಿ ತರಕಾರಿ ಬಾಳೆಲೆ ಕಡುಬು ನಿಕ್ಲೆಗೂ ಗೊತ್ತುಂಡು ಬಾರೆದ ಇರೆ ಆರೋಗ್ಯಗೂ ಏತ್ ಎಡ್ಡೆ ಅಂದ್ ಬಾರೆದ ಇರೆಟ್ಟು ಉನೋಡು ಬಾರೆದ ಇರೆಟ್ಟು ಮಲ್ತಿನ ತಿನಸು ತಿನೋಡು ಪನ್ಪೆರು ಹಿರಿಯಪ್ಪಲು ಚಪ್ಪೆದ ಗಟ್ಟಿ ಸೀಪೆದ ಗಟ್ಟಿ ಮಾತೆರೆಗ್ಲ ಗೊತ್ತುಂಡು. ಆಂಡ ಈ ರೆಸಿಪಿ ಒಂತೆ ಡಿಫ್ರೆಂಟ್. ಕಾಯಿ ತರಕಾರಿ ಪಾಡ್ದು ಮಲ್ಪುನ ಗಟ್ಟಿ ಒಂತೆ ಖಾರದ ಗಟ್ಟಿಂದೇ ಪನೊಲಿ ದಿನ ತಿನ್ಪುನ ತಿಂಡಿಡ್ದು ಒಂದೊಂತೆ ಸ್ಪೆಷಲ್. ಬುಡಾಪಿನ ವಸ್ತುಗಳು ಒಂಜರೆ ಕಪ್ ರೈಸ್, ಒಂತೆ ತಾರಾಯಿ, ಒಂಜಿ ಎಲ್ಯ ಕ್ಯಾರೆಟ್, ಚೂರು ಕ್ಯಾಬೇಜ್, ಅರ್ಧ ಟೊಮೆಟೊ, ಒಂಜಿ ಎಲ್ಯ ಈರುಳ್ಳಿ, 4 ಬೀನ್ಸ್, 2 ಕಾಯಿ ಮುಂಚಿ, ಒಂತೆ ಕೊತ್ತಂಬರಿ ಸೊಪ್ಪು, ಬೋಡುಂದಾಂಡ ಒಂಚೂರು ಕ್ಯಾಪ್ಸಿಕಮ್ ಪಾಡೊಲಿ. ಗಟ್ಟಿ ಮಲ್ಪುನ ವಿಧಾನ ವಿಡಿಯೋಡು ತೋಜ್ಪಾಯ್ ಲೆಕ್ಕನೆ ಕಟ್ ಮಲ್ತು ದೀತಿನ ಬೀನ್ಸ್, ಕ್ಯಾಬೇಜ್, ಕ್ಯಾರೆಟ್ ಮಾತೆಲ್ಲ ಸೇರಿಸದು ಐಕ್ ಒಂಜಿ ಟೀ ಸ್ಪೂನ್ ಉಪ್ಪು ಪಾಡ್ದು ಮಿಕ್ಸ್ ಮಲ್ತು ದೀಲೆ ಒಂತೆ ಉಪ್ಪು ಒಯ್ತನಾಡು. ಈ ಸಮಯೋಡು ಮುಜಿರ್ದು 4 ಗಂಟೆ ನೆನೆವರೆ ದೀಯಿನ ಅರಿನ್ ಗಟ್ಟಿ ಮಲ್ತದು ಕಡೆಯುಡು ಬಂದ ತೆಳುವಾಂಡ ಒಂತೆ ಸೆಕೆ ಬರ್ಪಾವಡಾಪುಂಡು. ಗಟ್ಟಿ ಪತ್ತಾವನು ಎಂಚಾಂದ್ ಆಲ್ರೆಡಿ ನಿಕ್ಲೆ ಗೊತ್ತುಂಡು. ಬಾರೆದ ಇರೇನು ಎಡ್ಡೆ ಕ್ಲೀನ್ ಮಲ್ತದು ಒರೆಸದು ಗಟ್ಟಿ ಪತ್ತಾವಡು ಐತ ಮೆತ್ತು ವಿಡಿಯೋಡು ತೋಜ್ಪಾಯ್ ಲೆಕ್ಕ ಮಿಕ್ಸ್ ಮಲ್ ದೀತಿನ ಇಂಗ್ರೀಡಿಯೆಂಟ್ಸ್ ಸ್ಪ್ರೆಡ್ ಮಲ್ಪೊಡು. ಐರ್ದು ಬೊಕ್ಕ ರೋಲ್ ಮಲ್ತದು ಇಡ್ಲಿ ಪಾತ್ರೆಡು 15-20 ನಿಮಿಷ ಬೇಪಾವಡು. ಇತ್ತೆನಿಕಲ್ನ ಸ್ಪೆಷಲ್ ಗಟ್ಟಿ ರೆಡಿ. ಕಟ್ ಮಲ್ತದು ಇಂಚ ಪ್ರೆಸೆಂಟೇಶನ್ ಕೊರಿಯರಡ ಮಾತೆರೆಗ್ಲ ಇಷ್ಟ ಆಪುಂಡು. ತುಯ್ಯರತೆ ಖಾರ ಚಟ್ನಿ ದೊಟ್ಟು ತಿಂದುಂಡ ವಾವ್ ಆ ರುಚಿಯೇ ಬೇತೆ. ಖಂಡಿತವಾದ ಈ ರೆಸಿಪಿ ನಿಕ್ಲೆಗೆ ಇಷ್ಟ ಆಪುಂಡು. ಕಾಯಿ ತರಕಾರಿ ಗಟ್ಟಿ ಮಲ್ತದು ಕಮೆಂಟ್ಸ್ ಬಾಕ್ಸ್ ನಿಕ್ಲೆನ ಅಭಿಪ್ರಾಯನು ತೆಪ್ಪಾಲೆ ಲೈಕ್ ಕೊರ್ಲೆ ಅಂಚೆನೆ ಈ ವಿಡಿಯೋನು ಆಯ್ನಾತ್ ಮಾತೆರೆಗ್ಲ ಶೇರ್ ಮಲ್ಪಲೆ. ಚಾನಲ್ ನೆರ್ದು ತುಂಬು ಸಬ್ಸ್ಕ್ರೈಬ್ ಮಲ್ತದ ಇತ್ತು ಜರಡ ದಯದೀದು ಸಬ್ಸ್ಕ್ರೈಬ್ ಮಲ್ಪಲೆ ಸೊಲ್ಮೇಲೆ